ಮೂಜಿ ಲೋಕನೊರಿ ಆಳೊಂದಿತ್ತಿನಾಯೆ ದಾನವೇಂದ್ರೆ ಅರುಣೆ ಸಾರ ಕಣ್ಣುದಾಯೆ ಅಯಡ ಸೋತುದಿನಿ ದೇವಲೋಕ ಬುಡಿಯೆ ಮಾತ ದೇವೇರಿಲ್ಲ ಒಟ್ಟು ನಟ್ಟಿಯೇರು ಅಪ್ಪೆ ಕರುಣೆ ಕೊರುಲೆ ತುಂಬಿ ರೂಪೊಡಿನ ತುಚ್ಚಿ ಕೇರಿನ ದೇವಿ ಉಂತಿಯರತ್ತ ಮೂಲೆ. ನಮೋ ಭ್ರಾಮರಿ ಪರಶಿವೆ ಜನನಿ, ನಮೋ ಉಮಾದೇವಿ, ಉಮಾಪತಿ ನನ್ನ ಎಡತದ ಪರಸತಿ ನಮೋ ಮಹಾದೇವಿ ಎಂದು ಕಟಿಲಪ್ಪಿನ ಸುಗುಪ್ಪ ದುರುಳ ಅರುಣಾಸುರನ ಅಲ್ಲಿ ವಧೆ ಮಲ್ಪಲೆ, ಮಹಿಷಾಸುರನ ವಧೆ ಮಲ್ಪಲೆ ಬದುಳೆ. ಇಂಚ ಇಪ್ಪುನಗ ಭೂತರುಟ ವಿಶೇಷವಾಗಿ ನೆಚ್ಚುತ್ತನ ಕ್ಷಾಮ ಬಂದಾಗ ಆ ನಂದಿನಿ ತುದೇನ ಭೂತಳಕು ಜಪಡಬೇರೆ ಎಂಚ ಜಹಬಾಲಿ ಮಹರ್ಷಿಲೋ ಅವೇನ ಭಾರಿ ಪೊರ್ಲ ಕಟ್ಟದ ಕತೆ ತೋರಟು ಮೊಡೆತೇವೆ. ಅಡ ನಿಜವಾದ ಕ್ಷೇತ್ರದ ಮೂಲ ಕತೆ ಅವ್ವತ್ತೆ. ಮೂಲ ಕತೆ ದಾದಂದಕ್ಕೆ ಎನ್ನಗ ಕಟೀಲ ಪಣಪುನಂಚುತ್ತಿನ ಕೊರಗ ಸಮುದಾಯದಾರೆ ತನ್ನ ಅಪ್ಪೆನ ಒಟ್ಟಿಗೆ ಆರೆ ಬೂರು ಕಟ್ತೊಂದು ಪೋನಗ ಆರ್ನ ಕತ್ತಿ, ಅಪ್ಪೆನ ಕತ್ತಿ ಒಂಜಿ ಕಲ್ಲಿಗೆ ತಾಗೊಂಡು ಅವಳು ಧಾರಾಕಾರವಾದ ನೆತ್ತಿರಿ ಬರ್ಕೊಂಡು ಈ ನೆತ್ತಿರನ ತುಯ್ನಂಚುತ್ತನ ಅಪ್ಪೆ ಓಮಗ ಕಟೀಲ ಅಂದು ಬುಳ್ತಾಳೆ. ಬುಳ್ತಿ ಪೆಟ್ಟಿಗೆ ಐದು ಬೊಕ್ಕ ಆ ಕ್ಷೇತ್ರಗೂ ಕಟೀಲ ಪಣಪುನಂಚುತ್ತನ ಪುದರ ಬತ್ತಂಡು. ಯಾಪಲ ನಮ್ಮ ದುಂಬುದೊಂಜಿ ಭಜನೆ ನಮ್ಮ ಕೇಣುವ ಎಂಚಂದು ಕೆನ್ನಗ ನಾವು ದುಂಬು ಎಂಕುಲು ಎಲ್ಲಿ ಒಪ್ಪನಾಗ ಎಂಕುಲು ಭಜನೆ ಪರೊಂದಿತ್ತಾವು. ಹೆಚ್ಚಿನ ಭಜನೆ ಅಂದು ಕೆಟ್ಟ ಬಾರಿ ಪೊರ್ಲುಂಡು. ಲಿಂಗ ರೂಪದಿ ಮೂಡಿ ತಂತೆಣ್ಣ ಆ ದಿವ್ಯ ಜ್ಯೋತಿಯು ಎಂತ ಹೊಳಪು ಎಂತ ಬೆಳಕನ್ನ ನಾರಿಯೋರ್ವಳು ಕಂಡಲಂತೆ ಕಟೀಲು ಎಂದು ಕಟೀಲು ಎಂದು ಕರೆದಾಳಂತೆ ಎಂದು ನಮ್ಮ ಅಂಜಿ ಭಜನೆ ಕೇಳಿದ. ಒಂದುಳೆ ಇನಿ ಕೋಡೆ ಭಾಗವತದ ಕಥೆಕ್ಲಿನ ಜೋಡಿಸದೆ ಕಟೀಲು ಕ್ಷೇತ್ರದ ಒಂಜಿ ಚರಿತ್ರೆ ನಮ್ಮ ತೋಂದುಳ್ಳ. ನಮ್ಮ ದೇಶದ ಮಸ್ತ್ ಪರಂಪರೆ ಇಲ್ಲ. ಶಾಕ್ತ ಪದ್ಧತಿ ಆದಿಪೋ, ಗಾಣಪದ್ಧತಿ ಗಣಪತ್ಯಾದಿಪೋ, ಶೈವಾದಿಪೋ, ವೈಷ್ಣವಾದಿಪೋ, ಇಂಚ ಬೆದ್ದ ಬೆದ್ದದ ರೀತಿದ ಆರಾಧನೆಗಳುಳ್ಳ. ಶಾಕ್ತ ಆರಾಧನೆದ ಕ್ರಮನೇ ಬೇತೆ, ಗಣಪತಿಯ ರೀತಿದ ಆರಾಧನೆದ ಕ್ರಮನೇ ಬೇತೆ. ನಿಜವಾದ ನಮ್ಮ ದೇವಿನ ಆರಾಧನೆ, ದುರ್ಗೆನ ಆರಾಧನೆ ಮಲ್ಪೊಂದಿ ತಂದಂಡ ಅವು ಶಾಕ್ತ ರೀತಿದ ಆರಾಧನೆ. ಅಂಡ ಶಾಕ್ತ ಆರಾಧನೆ ಯಪಲ ಅಭಿಷೇಕಜ್ಜಿ. ಅಂಡ ನಮ್ಮ ಕಟೀಲಿಗೆ ನಮ್ಮ ಪೋಯದಂಡ ಸಾವಿರ ಸಾವಿರ ಬೊಂಡಾಭಿಷೇಕ ಮಲ್ಪನ ತುಪ್ಪ. ಅವು ದಾದಂದು ಕೆನ್ನಗ ಮೂಲತವಾದ ಕಟೀಲು ಕ್ಷೇತ್ರ ಪಡಪನವು ಅವು ಲಕ್ಕೇಶ್ವರಿನ ಸಾನ್ನಿಧ್ಯ. ಇನಿಕಲ ಕಟೀಲು ಕ್ಷೇತ್ರಗಳಿಗೆ ಎತ್ಲ ತೀರ್ಪಿಲೆ. ಅಂಡ ಕಟ್ಟೆ ಕಡಿಕಾದ ಪಿದೈತಿರಂಚಿತ್ತಿನ ಲಕ್ಕೇಶ್ವರಿನ ಕಲ್ಲಿಗೆ ನಮ್ಮ ಕೈ ಮುಕ್ಕಿ ಅಂದ್ರೆ ಮಗ್ಗಿ ಅಂದಂಡ ಕಟೀಲಿಗೆ ಪೋಯಿನ ಫಲ ತಿಕ್ಕು ಜೀದು ಪಣ್ಪೇರ ದಾಯಂದು ಕೆನ್ನಗ ಆದಿಡ ನಮ್ಮ ಕ್ಷೇತ್ರಡು ಬನಕುಲಡಿತ್ತಿನಂಚಿತ್ತಿನ ಮೂಲ ದೈವ ಅತ್ತಂಡ ದೇವರ ಅವು ಏರಿಕೆ ಎಂದಾಗ ಲಕ್ಕೇಸಿರಿ ಪಣಪನ ದೈವ. ಎಂಕೊಂಜಿ ದೈವ ಲಕ್ಕೇಸಿರಿ, ಯಾನಮಲ್ತಿನಂಚಿತ್ತನ ಬದುಕು ಭಾಗ್ಯ ಐಕೇಸರಿ ಪಣಪನ ನುಡಿಕಟ್ಟು ಕೇಣಬ. ಆಂಡ ಈ ಪ್ರಾಕೃತಿಕ ಶಕ್ತಿ ನಮನ ಏಪಲ ಕಾಪುಡು ಅಂಚೆನದವರ ಕಟೀಲು ಕ್ಷೇತ್ರದ ಕಾರ್ಣಿಕ ನಂಗೆ ನೆಗತಿ ಬರನುಂಡು. ಅಂಚಿತ್ತಿನ ಕಟೀಲು ಕ್ಷೇತ್ರದ ಪುಣ್ಯ ಬಲಬನ ತೂಕ ಜೋರಾದ ತಾಟಿ ಪಡೆದು ಮೋಕೆಗೆ ಎದ್ಕೊಂಡು.